కొంచెం కన్నను పడి దాదా అనిపారు కొత్త అప్పుచి ఎక్కడి నుంచి కంత దూర దూర పుడుతూ పోయారనే అప్పుచి అక్కడ ఇసుక మొబ్బత్. ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಲವ್ ಆ್ಯಂಡ್ ಲೈಫ್ ಎಂಚೋಲ್ಲರ್ ಮಾತೆರ್ಲ ಯಾನ್ ಹುಷಾರುಲ್ಲೆ ಸೊ ಮಸ್ತ್ ದಿನಾರ್ದು ಬುಕ್ಕ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ ಮಸ್ತ್ ದಿನ ಪಂಡ 1 ವೀಕೆ ಆಂಡ್ ಸೊ ಒಂಚೂರು ಟೆಕ್ನಿಕಲ್ ಪ್ರಾಬ್ಲಮ್ ಇತ್ತು ಪಂಡ ಇಂಟರ್ನೆಟ್ ಪೂರ ವರ್ಕ್ ಆಗೊಂದಿಜ್ಜ ನಂಚ ಅದೇನು ವೀಡಿಯೋಸ್ ಪೂರ ಮಲ್ಪೆರ ಪೋಂದಿಜ್ಜಂಡು ಸೊ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಇಂಕ ಫೇಸ್ಬುಕ್ ವಾಟ್ಸಪ್ ಪೂರ ಓಂಡು ಇನ್ನ ವೀಡಿಯೋಸ್ ಬರೋಂದಿಜ್ಜಿ ದಾಯ್ ಮಲ್ತೊಂದಿಜ್ಜಾರ ಕಾತೊಂದಿಲ್ಲ ಪಂಡದು ಸೊ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲಿ ಇತ್ತು ಪ್ರೀತಿ ದಿಯೊಂದಿಕ್ ಸೊ ದಾದ ಪಂಡ ಯಾನಿನಿ ಜಸ್ಟ್ ಇಂಟ್ರೋ ಮಲ್ತೊಂದುಲ್ಲೆ ವೀಡಿಯೋಸ್ ದಾಲ ಮಲ್ತೊಂದಿಜ್ಜಿ ದಾಯ್ ಪಂಡ ಇಂಕ್ಲ ಮುರಾಣಿ ಥರ್ಸ್ಡೇ ಪಿದೈ ಪೋದೆತ್ತ ಪಂಡ ಇಂಕ್ಲ ಒಂಜಿ ಫ್ರೆಂಡ್ಸ್ ಗೆಟ್ ಟುಗೆದರ್ ಇತ್ತಂಡು ಬಾರ್ಬಿಕ್ಯೂ ಪಾರ್ಟಿ ಇತ್ತಂಡು ಸೊ ನಮ್ಮ ಪೂರ ಅಲ್ಪ ಪೋದಿತ್ತ ಎಂಕುಲು ನೈಟ್ 9 o'clock ಪೋಯಿನಕುಲು ಮಾರ್ನಿಂಗ್ ಫ್ರೈಡೇ 10:30 ಎಂಕ್ಲ ಅಲ್ತ್ ಬೈದಿನಿ ಸೊ ಮಸ್ತ್ ಎಂಜಾಯ್ ಮಲ್ತ ನೈಟ್ ಪೂರ್ತಿ ಫುಲ್ ಪಾರ್ಟಿ ಒರಿಯೊರಿಯನ್ ಇಲ್ಲಲ್ದು ಪೂರ ಫುಡ್ ಕೊನೋದು ಅಲ್ಪ ಪಾರ್ಟಿ ಮಲ್ತದ ಪೂರ ಮಸ್ತ್ ಎಂಜಾಯ್ ಮಲ್ತದ ಖುಷಿ ಆತನ ಮಾತೆರೆಗ್ಲ ಸೊ ಪೂರ ಅಲ್ಪ ನಮ್ಮ ಊರದಕ್ಕೂಲೇ ಇತ್ತೀನಿ ಕುಡ್ಲದಕ್ಕೂಲೇ ಇತ್ತೀನಿ ಮಾತ ಅಂಚದು ಪೂರ ಪಾತ್ರಂದ್ ಪೂರ ಬಾರಿ ಖುಷಿ. ಬಾರ್ಬಿಕ್ಯೂ ಪಾರ್ಟಿ ಮಲ್ತನೆ ಬೀಚ್ ಸೈಡೆಡ್ ಪಂಡ ಮ್ಯಾಂಗ್ರೋವ್ ಬೀಚ್ ಪಂಡುದುಂಡು ಅಲ್ಪ ಎಂಕ್ಲ ಬೀಚ್ ಸೈಡೆಡ್ ಎಂಕ್ಲ ಬಾರ್ಬಿಕ್ಯೂ ಪಾರ್ಟಿ ಮಲ್ತೀನಿ ಸೊ ಪದ್ಯ ಪನ್ನೊಂದು ಡಾನ್ಸ್ ಮಲ್ತೊಂದು ಪೂರ ಮಸ್ತ್ ಎಂಜಾಯ್ ಮಲ್ತ ಲಾಸ್ಟ್ ಅಂದಾಗ ಒಂಜಿ 1 o'clock ನೈಟ್ 1 o'clock 1:30 ನಮ್ಮ ಆತರಿಕ್ಲ ಟಯರ್ಡ್ ಆತಂಡು ಪಂದ ಡಾನ್ಸ್ ಮಲ್ತದು ತಿಂದದು ಸಾಂಗ್ ಪಂಡು ಪೂರ ಸುಸ್ತಾದಿತ್ತೇರು ಪೂರ ನಿದ್ರೆ ಕೂರೋದಿತ್ತೇರೆ ನಾ ಹಬ್ಬಿ ಅಂತೂ ಪನ್ಪುನ ಬುಡ್ಚೆ ಎಂಕ ನಿದ್ರೆ ಬರ್ಕೊಂಡು ಪಂಡದ ಅಲ್ಪನೆ ಪೂರ ಪಾಡ್ದಿತ್ತೇರು ಪೂರ ಅಲ್ಪನೆ ಜೆತ್ತಿತ್ತೇರು ಸೊ ಆತ ನಿದ್ರೆ ಬರೋದಿತ್ತು ನಾರಿಗ ಸೊ ನಮ್ಮ ಲೈಫ್ ಒಂದು ಟರ್ನಿಂಗ್ ಪಾಯಿಂಟ್ ಪನ್ಪಾತ ನಮ್ಮ ಅಂಚನೆ ಇಂಕಲ ಪಾರ್ಟಿಡ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಆತಿಂದ ಆದ ಪಂಡ ಮಾತೆ ನಾ ನಿದ್ರೆ ಒಂಜಿ ಬಟರ್ಫ್ಲೈ ದಲ್ಕ ರಾದು ಪೋತುಂಡು ಐಕ ಕಾರಣದಾದ ಪಂಡ ಅಲ್ಪ ಇಂಕಲ ಪಾರ್ಟಿ ಮಲ್ತೊಂದಿಪ್ಪನಾಗ ಅಲ್ಪ ಈಜಿಪ್ಷಿಯನ್ಸ್ ನಕ್ಲು ಇತ್ತೇರು ಆಮೇಕ ಅಲ್ಪ ಅಕಲ್ ಪಾರ್ಟಿ ಮಲ್ತೊಂದಿತ್ತೇರು ಅಲ್ಪದ ರಡ್ಡು ಪೊನ್ನುಲು ಬತ್ತದ ಮೈಕ್ ಪತ್ತೊಂದು ಎಂಕಲ ಪದ್ಯ ಪನೋಡ ಅಂಕೇಂಡೇರು ಐಕ್ ನಮ್ಮ ದಾದ ಪನ್ಪನ್ ಗೊತ್ತಾಯ್ತು ಓಕೆ ಪನ್ಲೆ ಪನ್ನಾಗ ಅಕಲ್ ಸ್ಟಾರ್ಟ್ ಮಲ್ತೇರು ಪದ್ಯ ಪನ್ರೆ ಅವು ಒಂಜಿ ಮಸ್ತ್ ಶೋಕ್ ಇತ್ತು ಬಮ್ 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 ಬಮ್ಮ ಪಂಡದು ಬಾರಿ ಶೋಕ್ ಇತ್ತು ನಾವು ಸೊ ಆ ಒಂಜಿ ಅಕಲ್ ಸ್ಟಾರ್ಟ್ ಮಲ್ಪನಾಗ ಏರು ನಿದ್ರೆ ಕೂರೊಂದಿತ್ತೇರ ಪೂರ ಲಕ್ಕದು ಚಿಯರ್ಸ್ ಮಲ್ತು ಎನ್ನ ಅಭಿಮಾನ ಎನ್ನ ಓಡಿ ಪೋಡದೆ ಗೊತ್ತಿಜ್ಜಿ ನಿದ್ರೆ ಪಂಡದು ಮನಸ್ಸು ಒಂಚೂರು ಇಪ್ಪುಂಡತೆ ಬಟ್ ಸ್ಟಿಲ್ ಎಂಜಾಯ್ ಮಲ್ತೆ ಇಂಕಲು ಅಂಚ ಸೊ ಆ ಕ್ಲಿಪ್ಪಿಂಗ್ಸ್ ಪೂರ ನಿಕ್ಲೆ ಪಾಡ್ವೆ ಕಿನ್ನಿ ಕ್ಲಿಪ್ಪಿಂಗ್ಸ್ ಕೆಲವು ಕ್ಲಿಪ್ಪಿಂಗ್ಸ್ ಪೂರ ಹಾರಿಸಾಂಟಲ್ ಆದಿಜ್ಜಿ ವರ್ಟಿಕಲ್ ಆದುಂಡು ಸೊ ಪೂರ ಅಡ್ಜಸ್ಟ್ ಮಲ್ಪಲೆ ಕ್ಷಮೆ ಇಪ್ಪಡು ಸೊ ಆ ಟೈಮ್ ಹೆಂಗೆ ಕರೆಕ್ಟ್ ವಿಡಿಯೋಸ್ ಪೂರ ಮಲ್ಪೆರ ಆತಿಜ್ಜಿ ಹೆಂಗ್ ಅಂಚದ ಗ್ಲಿಮ್ಸ್ ಪೂರ ನಿಕ್ಲೆ ಪಾಡ್ವೆ ತೂದು ಬಲೆ ಎಂಜಾಯ್. ಲೈಟ್ ವಾಡ್ ಲೈಟು ಗಾಲಿ ಏರಿಗ ಮೋಟಾರ್ ಗೊತ್ತು ಮಂಜು ಒಟ್ಟೆ ಹೊಡುತ್ತೆ ಅವೇ ನಡಿ ನಾನು ಬರ್ತೀನಿ ಅಲ್ಲ ಬರ್ತದೆ ಮಾರಿ ಇನ್ನು ಪಾತ್ರ ಬಿಯರ್ ಫುಲ್ಲ ಚರ್ಬಿ ಪೂರ ಕರ
ಬರ್ತದೆ ಮಾರೇ ಬರ್ತೀಯ ಬರ್ತಾರೆ ನಾವು ಕೂಡ ಬರ್ತಾರೆ. Look at this akka. Look at this akka. ವಿರೋಧ ಲೈಟ್ ಹಾಕೊಂಡಿದ್ದಾರೆ. ಕಣ್ಣೆಲ್ಲ ಒಂಜಿ ಅದೆಲ್ಲ ಮಾರ್ಲಿಕ್ಕೆ ಮೊಬೈಲ್ ಸರಿ ಇದೆಯಾ ಮೊಬೈಲ್ ಸರಿ ಇದೆಯಾ మీకు అర్జున మంచి అర్థూపు నీజీ బ్లాగ్ ಸೌಂಡ್ ನಮ್ಮ ಓಲಲ್ಲ ಗೊತ್ತುಂಡೇನಿ ಓಲಬ್ಬಿ ಮ್ಯಾಂಗ್ರೋ ಬೀಚ್ ಮಲ್ಕೋಯಿನ್ ನಮ್ಮೊಟ್ಟಿಗೆ ಅಭಿಯುಲ್ಲೇ ಸ್ಪೆಷಲ್ ಗೆಸ್ಟ್ ಸ್ಪೆಷಲ್ ಗೆಸ್ಟ್ ಗೆಸ್ಟ್ ಪೂರ ನನ್ನ ರಿಲೇಷನ್ ಹಾಯ್ ಮಾಡ್ಲೆ ಹಾಯ್ ಹಾಯ್ ದಾದಿ ಬಿರ್ಕನೆ ಪನ್ನೀರ ಅವ ಇದನ್ನ ಸ್ಪೆಷಲ್ ನೀರು ಕಂತನ ಪನ್ನೀರಿಗೆ ವೆಚ್ಚ నేను దాదా ಗೊತ್ತುಂಟಾ ಕೂಡ ಇದ್ದದೆ ಪತ್ತೊಂದು ಕೇಳ್ತೀನಿ ಯಾವ ಎಂತದದು ಏನಾರ್ದ ಪೂಜ ಪುಡಿ ಹೊಡಿ ಎಲ್ಲ ಸೊಳ್ಳೆ ಬಿಡ್ ಯಾವ ಅದು ಯಾವ ಯಾವಿ ಅದು ಯಾವ ಅನ್ನೊಂದ ಐಕೊಂಜಿ ಇಂದು ಲಿಮಿಟ್ ಬಂದುಂಡು ನಿನಕ್ಕೆ ದಾದಿ ನಿಕ್ಕು ಮಂತಿದ್ನ ಸ್ಪೆಷಲ್ ದಾದಿ ಎಂದು ini ಪನ್ನೀರ್ ಟಿಕ್ಕಾ ಪನ್ನೀರ್ ಟಿಕ್ಕಾ ಪನ್ನೀರ್ ಟಿಕ್ಕಾ ಒಂದು ಲಾಗ್ದಾರೆ ಪನ್ನೀರ್ ಟಿಕ್ಕ ಮಂತದೇರು ನೀವು ಟೇಸ್ಟ್ ದೊಡ್ಡ ಪನ್ನಡ ಅಲ್ಪ ಒಂಜಿ ಕಣ್ಣನ್ ಬಿಡಿ ದಾದ ಮನ್ಪೇರು ಅಂತ ಗೊತ್ತಾಪುಜಿ ಎಕ್ಕಡಿಂಜಿ ಕಂತ ದೂರ ದೂರ ಬುಡ್ದು ಪೋಯರ್ನೇ ಅಪ್ಪುಜಿ ಅಕ್ಲ ಇಸ್ಕ ಮೊಬ್ಬತ್ತು
ನ್ಯೂಲಿ ಮ್ಯಾರಿಡ್ ಒಂದೇ ಶಾಪ್ನಟ 18 ಅಪ್ಪನ ಕಂಗ್ರಾಜ್ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಮಕ್ಳಿಗೆ ಒಂಚಿ ಮಲ್ಲೆ ಜುಲಾಗಡು ಪಡು ಒಂಜವಲ್ಲ ಮಾತ್ರ ಮಕ್ಳಿನ ಬುಡ್ದು ಉಪ್ಪುಜಿ ಅವೇ ದೂರ ಉಪ್ಪುನೇ ಇಜ್ಜಿ ಮಕ್ಕಳು ಒಂಚು ತೂಲೆಗೆ ವಿಡಿಯೋ ಇಟ್ಲ ತೂಲೆ ಹೊಡಿತಾನೆ ಅಲ್ಪ ಆತ ಜವನಿರಲಿ ಮೇರ್ತುಲೆ ಬುಡದಿನ ಬಿಡ್ದು ಮೇರು ಉಪ್ಪುಜೇರಿ ಗಂಡನ ಬಿಡ್ದು ಮೇರು ಅತ್ತತ್ತು ಅಂಚದಾಲತ್ತಪ್ಪ ಕೈತಲ್ಲಿ ಎಪ್ಪೋಡು ಮತ್ತೊಂದು ಜಾಲಿ ಟೈಮ್
وين البيبي راح اشيلها البارتي فلا مع ام جي لا لا بعادي جي ام جي وقف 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 شوي وحين نقفلها في الدبي يعني اليوم नार्मल बाट लेता फुल्ली और कंडेंस बाट पूरा पीरियड वार डाले एटा ಬಗ್ಗೆ ಆಯ್ತಾ ಎಂಗಲ್ ಗೆಪ್ಲೆ ಮಾರೆ ಎಂಗಲ್ ಉಂಟು ಅದೇ ಇದೆ ನರೋ ಸೋಪಿ these all nangelas
ಸೊ ನಿಕ್ಲು ವಿಡಿಯೋ ಪೂರ ತುಯ್ಯಾರತ್ತೆ ನಿಕ್ಲೆಲ್ಲ ಖುಷಿಯಾದಿಪ್ಪು ಎನ್ನುವೇನ ಅವ್ ಎಂಚಾಂಡು ಬಂಡ ತುಳುನಾಡದಕ್ಕೆಲ್ಲ ಈಜಿಪ್ಷನ್ ನಕ್ಲ ಮರ್ಜ ಲೆಕ್ಕ ಆತನು ಸೊ ಅಕ್ಕಲ್ಲಂಚನ ಅಕ್ಕಲ ಸಾಂಗ್ ಎಂಕ್ಲ ಡಾನ್ಸ್ ಮಲ್ತ ಲಾಸ್ಟ್ ಎಂಕಲ ಪಿಲಿ ನಲಿಕೆ ಪಾಡ್ಯ ನಮ್ಮ ಕುಡ್ಲದ ಪಿಲಿ ನಲಿಕೆ ಪಾಡ್ನಾಗ ಇವನ್ ಅಕ್ಕಲ ಟ್ರೈ ಮಲ್ತೇರು ಆ ಡಾನ್ಸ್ ಮಲ್ಪರೆ ನಮ್ಮನ ಸ್ಟೆಪ್ಸ್ ಉಂಡದೆ ಪಿಲಿ ನಲಿಕೆ ಅವೆ ನಕ್ಕಲು ಟ್ರೈ ಮಲ್ತೊಂದಿತ್ತೇರು ಸೊ ಖುಷಿಯಾಣ ಅಕ್ಕುಲ್ಲ ಒಂಜಿ ನಮ್ಮ ಫ್ಯಾಮಿಲಿದ ಲೆಕ್ಕನೇ ಇತ್ತೇರು ಅಕ್ಕ ನಮ್ಮ ಮಮ್ಮಿಲ ಬತ್ತಿತ್ತೇರು ಆರ್ಲ ಒಂಜಿ ಸಾಂಗ್ ಪೂರ ಬಂದಿತ್ತೇರು ಸೊ ಮಸ್ತ್ ಎಂಜಾಯ್ ಮಲ್ತೆ ಎಂಕುಲು ಸೊ ನಿಕ್ಕಲ ಎಂಜಾಯ್ ಮಂತಿಪ್ಪರ್ ನೆನ್ವೆಯನ್ ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏನ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಂಟೆ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ ಅಂಟಿಲ್ ಟೇಕ್ ಕೇರ್ ಬೈ ಲವ್ ಯು